ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತಡುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿನ ಸಾಲ್ಮೇಲ ಇನಿ ಮನಪು ನಂಚಿತ್ತಿನ ಅಟ್ಟಿಲ ಭಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿ ನಂಚಿತ್ತಿನ ಒಂಜಿ ಅಟ್ಟಿಲ ಅವು ಬೊಕ್ಕ ದಾಲ ಅತ್ತ ಮಟರ್ ಪನೀರ್ ಬಲೆ ಭಾರಿ ಶೋಕದ ಮಟರ್ ಪನೀರ್ ಎಲ್ಲಡೆ ಮಲ್ಪಗ ಅವೆಡ್ಲ ದುಂಬು ನೆಕ್ ಬೋಡು ಪುನಃ ಸಾಮಾನ್ಯನ ಬಗ್ಗೆ ನಮಗೆ ಹೆಂಗ ಇನಿತ ಅಟ್ಟಿಲಗ ನಮ್ಮ ಅರ್ಧ ಕಿಲ ತಾತ ಪನೀರ್ ಗಲಸೊಂದುಲ್ಲ ಆಂಚನೆ ಹೆಚ್ಚು ಕಡಿಮೆ 400 ಗ್ರಾಮ್ಸ್ ತಾತ ಫ್ರೋಝನ್ ಬಟಾಣಿ ಗಲಸೊಂದುಲ್ಲ 4 ನೀರುಳ್ಳಿ ಸಣ್ಣ ಮುರ್ದಿಪಿನ ಅಗತ್ಯ ಇಜ್ಜಿ ಎಂಚಲ ಕಡೆ ಉಂಡತೆ ಆಂಚನೆ ಮೂಜಿ ಟೊಮೆಟ ಸಣ್ಣ ಮುರ್ದಿಪಿನ ಅಗತ್ಯ ಇಜ್ಜಿ ಎಂಚಲ ಕಡೆ ಉಂಡತೆ ಅಂಚನೆ 4 ಕಾಯಿ ಮುಂಚಿ ಸಣ್ಣ ಮುರ್ದಿಪಿನ ಅಗತ್ಯ ಇಜ್ಜಿ ದಾಯಪಂಡ ಇಂಚಲ ಕಡೆ ಉಂಡತೆ ಕಚ್ಪುತ್ತ ರಾಮನಗ ಮಿತ್ತಿಡ್ದು ಬಿರ್ಕೆರೆ ಒಂತೆ ಕೊತ್ತಂಬರಿ ತೊಪ್ಪನ ಸಣ್ಣ ಮುರ್ದಿವನ್ಲೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾಥ ಎಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾಥ ಶಾಜೀರ ಪುಡಿ ಮಸಾಲೆಡೆ ಒಂಜಿಯಲ್ಲಿ ಚಮಚೆಡೆ ಪತ್ತನಾಥ ಮಂಜಲ್ ಒಂಜಿಯಲ್ಲಿ ಚಮಚೆಡೆ ಪತ್ತನಾಥ ಬೀರ್ದತ್ತ ಪುಡಿ ಒಂಜಿ ಮಲ್ಲ ಚಮಚೆಡೆ ಪತ್ತನಾಥ ಕೊತ್ತಂಬರಿ ಪುಡಿ ಒಂಜಿ ಮಲ್ಲ ಚಮಚೆಡೆ ಪತ್ತನಾಥ ಕೆಂಪುಂಚಿದ ಪುಡಿ ಒಂಜಿಯಲ್ಲಿ ಚಮಚೆಡ್ ಪತ್ತನಾಥ ಇಲ್ಲಡೆ ಪುಡಿ ಮಲ್ದು ಈತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ ಜಾಸ್ತಿ ಬೊಡ್ಚಿ ತರಕಾರಿ ದಟ್ಟಿಲತ್ತೆ ಒಂಜಿಯಲ್ಲಿ ಚಮಚೆಡ್ ಪತ್ತನಾಥ ಕಸೂರಿ ಮೇತಿ ಮೂಜಿ ಮಲ್ಲ ಚಮಚೆಡ್ ಪತ್ತನಾಥ ಪರಂಗಟೆ ನಮ್ಮ ಮಾತ್ರ ಇನಿ ಪುಡಿ ಪರಂಗಟೆ ಗಲಸೊಂದುಲ್ಲ ಅಂಗಡಿ ತಿಕ್ಕು ನಂಚಿತ್ತಿನ ಫ್ರೆಶ್ ಕ್ರೀಮ್ ನಮ್ಮ ಮುಲ್ಪ ಪೂರ್ತಿ ಗಲಸೊಂದುಲ್ಲ ಉಪ್ಪು ರುಚಿಕ್ ತಕ್ಕ ಮುಟ್ಟ 50 ಗ್ರಾಮ್ಸ್ ತಾತ ನೈ ಸುರ್ಕಾದ ಒಂಜಿ ಮಸಾಲೆ ಮಲ್ತೊಂಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಐಟೆ ನೈ ಕರಪಲೆ ಇತ್ತೆ ನೈ ಕರ ಒಂದು ಬನ್ನಾಗ ಪರಂಗಟೆ ಪಾಡ್ಲೆ ನಮ್ಮ ಪರಂಗಟೆದ ಪುಡಿ ಗಲಸೊಂದುಲ್ಲ ದಾಯಪಂಡ ಅವು ಅಗ್ಗೋಡಾಪುಂಡು ಒಂತೆ ಪೊರ್ತುಲ್ಲ ಐಕ್ ಮಕ್ಳೆ ಇತ್ತೆ 3 ದೀತಿ ನಂಚಿತ್ತಿನ ನೀರುಳ್ಳಿ ಬಾಳೆ ನೀರುಳ್ಳಿನಂತೆ ಬೇಗ ಬಾಡಾವೇರೆ ಒಂತೆ ಒಬ್ಬೇರ್ಕೆಲೆ ಅಂಚನೆ ಒಂತೆ ಪೊರ್ತುಲ್ಲ ಐಕ್ ಮಕ್ಳೆ ಇತ್ತೆ ನೀರುಳ್ಳಿ ಬಾಡೊಂದು ಬನ್ನಾಗ 3 ದೀತಿ ನಂಚಿತ್ತಿನ ಟೊಮೆಟೊ ಬಾಡ್ಲೆ ಇತ್ತೆ ಟೊಮೆಟೊ ಬಾಡ ಮುಟ್ಟಲ್ಲ ಲಾಯ್ಕ್ ಮಕ್ಳೆ ಅಂಚನೆ ಕಾಯಿ ಮುಜ್ಜಿಲ ಬಾಡ್ಲೆ ಇತ್ತೆ ಇಲ್ಲಡೆ ಹರಿದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ ನಮ್ಮ ಒಂದು ದುಂಬೆ ಪಾಡ್ದೋಡು ಟೊಮೆಟೊ ಪಾಡೋಡು ದುಂಬು ಆಂಡ ಐತೆ ದಾದ ಮಲ್ಪೆರೆ ಹಾಕೊಂಡ ಇತ್ತೆ ಸಣ್ಣ ಕಡೆ ನಾಂಡ ಒಂದು ಮಾತ ಲಾಯ್ಕ್ ಬೈತುಪ್ಪೋಡು ಐಕ್ ಬೋಡಾದ ಮುಚ್ಚಲ ಪಾಡ್ದ ಹದ ತುಟ್ಟು ಒಂಜಿ 2 ನಿಮಿಷ ಬೇಪಲೆ ಇತ್ತೆ ಮುಚ್ಚಲ ದೆತ್ತಿ ಬಕ ತೂಲೆ ಪೂರ ಲಾಯ್ಕ್ ಬೈದನತೆ ಇತ್ತೆ ಏತ್ ಸಣ್ಣ ಬೋಡು ಆತ ಸಣ್ಣ ಕಡೆಯುಲಿ ಇತ್ತೆ ಸ್ಟವ್ ಬಂದ್ ಮಲ್ಪ್ಲೆ ಬಕ ಜಾರ್ಗ್ ಪಾಡೋಡು ದುಂಬು ಒಂತೆ ಪೊರ್ತು ಚಪ್ಪಾರ ಬಿಡ್ಲೆ ಇತ್ತೆ ಚಪ್ಪಾಯ ಬಕ ಕಡೆಗತೆ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊನ್ಲೆ ಐಟ ಮಸಾಲೆನ್ ಪಾಡಂಪೋಲೆ
ಇತ್ತೆ ಕಡೆಯವರೆ ಬೊಡುಪುನಾತ ನೀರು ಗಲಸದ ಏನವನ ಸಣ್ಣ ಕಡಲೆ ಇತ್ತೆ ಕಚ್ಪು ಮಲ್ಪರೆ ಇಂಚಿನ ಒಂಜಿ ಬಣಲೆ ಬೆಚಾಲ್ಪೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ಆಯ್ಟಂತ ನೀ ಕರಪಲೆ ಇತ್ತೆ ನೀ ಕರ ಒಂದು ಬನ್ನಾಗ ಶಾಜೀರ ಪಡ್ಲೆ ಇತ್ತೆ ಒಂತೆ ದುಂಬ ಅರೆದಿನ ಮಸಾಲೆ ಬಳ್ಳೆ ಇತ್ತೆ ಓ ಜಾರಡ ಮಸಾಲೆ ಕಡೆದರ ಅವೇ ಜಾರಡ ನೀರು ತರದ್ ಪಡ್ಲೆ ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಪುಡಿ ಮಸಾಲೆ ಪಾಡ್ಲೆ ಸುರುಕು ಮಂಜಲ್ ಕೆಂಪು ಮುಂಚಿದ ಪುಡಿ ಬೀರ್ದರ್ತ ಪುಡಿ ಕೊತ್ತಂಬರಿ ಪುಡಿ ಗರಂ ಮಸಾಲೆ ಪುಡಿ ಕಸೂರಿ ಮೆತ್ತಿನ ಕೈಟಿ ಪುಡಿ ಮಲ್ತು ಪಾಡ್ಲೆ ಇತ್ತೆ ಪೂರವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇನ್ನು ನಮ್ಮ ಜಾಸ್ತಿ ಆಜಾ ಒಂದಿಜ್ಜ ದಪ್ಪ ಸಾರ್ದಲ್ಲಕ ಮಲ್ತೊಂದಿಲ್ಲ ಆಯ್ಕೊಂತೆ ನೀರು ಪಾಡೋದಿಲ್ಲ ಇತ್ತಂತೆ ಉಪ್ಪು ಬಿರ್ಕಲಿ ನೀರುಳ್ಳಿ ಕಾಯವನಗ ಉಪ್ಪು ಗಲಸ್ನ ನೆನಪುಪ್ಪಡೆ ಇತ್ತೆ ತರಕಾರಿ ಪಾಡೋಡು ದುಂಬು ಅರೆಪುನಂತೆ ಕೊತ್ಪಾವಡ ಹಾಕೊಂಡು ಐಕ್ ಬೋಡಾದ ಮುಚ್ಚಲ ಪಾಡ್ದ ಹದ ತೂಟು 5 ನಿಮಿಷ ಕೊತ್ಪಲೆ ಇತ್ತೆ 5 ನಿಮಿಷ ಬಕ್ಕ ಅರೆಪು ಕೊದ್ದಿರೆ ಶುರು ಆತನತೆ ಇತ್ತೆ ಹೊರ ಮಿಕ್ಸ್ ಮಲ್ತೊನ್ಲೆ ಇತ್ತೆ ರುಚಿ ತೂದು ಬೋಡುತ್ತನ ಒಂತೆ ಉಬ್ಬಿರ್ಕ್ಲೆ ಇತ್ತೆ ಅರೆಪು ಕುಡಾರ ಕೊದ್ದಿರೆ ಶುರು ಆವನಗ ಬಟಾಣಿ ಪಾಡ್ಲೆ ನಮ ಇನಿ ಫ್ರೋಝನ್ ಬಟಾಣಿ ಗಲಸಂದುಲ್ಲ ಅಂಚೆ ಅದ ಬೇಯರೆ ಜಾಸ್ತಿ ಪಡ್ತು ಬಿಡ್ಚಿ ನಿಕ್ಲು ನನೆ ತೀತ್ನ ಮಿನಿ ಬಟಾಣಿ ಗಲಸಂದುಲ್ಲಾಡ ನಿಕ್ಲು ಒಂತೆ ಪೊರ್ತು ಜಾಸ್ತಿ ಕೊತ್ಪಾವಡ ಹಾಕೊಂಡು ಬಟಾಣಿ ಪಾಡಿ ಬಕ್ಕ ಆಂಚನೆ ಪನೀರ್ಲ ಪಾಡ್ಲೆ ವರ ಲಾಯ್ಕ್ ಮಿಕ್ಸ್ ಮಲ್ತೊನ್ಲೆ ಇತ್ತೆ ಮುಚ್ಚಲ ಪಾಡ್ದ ಹದ ತೂಟು 5 ನಿಮಿಷ ಕೊತ್ಪಲೆ ಸುಮಾರು 5 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆಪ್ಲೆ ಇತ್ತೆ ಪನೀರ್ಲ ಬೇಯ್ತುಪ್ಪು ಅಂಚನೆ ಬಟಾಣಿಲ ಇತ್ತೆ ನಿಕ್ಲು ಫ್ರೆಶ್ ಕ್ರೀಮ್ ಅರೆಪಿಗೆ ಪಾಡಿ ಎರಡ ಕೆಲವರ ಫ್ರೆಶ್ ಕ್ರೀಮ್ ಪುಡವನ ಸಾಧ್ಯತೆ ಉಂಡು ಐಕದಾದ ಮಲ್ಪೊಲಿ ಪಂಡ ಒಂತೆ ಅರೆಪುನ ದೆತ್ತದ ಒಂಜಿ ತಟ್ಟೆಡಿತ್ತಿನಂಚಿತ್ತಿನ ಫ್ರೆಶ್ ಕ್ರೀಮ್ಗೆ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ತೊನ್ಲೆ ಇತ್ತೆ ಮಸಾಲೆಡ್ ಕಲಡ ದೀತಿನಂಚಿತ್ತಿನ ಫ್ರೆಶ್ ಕ್ರೀಮ್ ಕಜ್ಪು ಪಾಡ್ನಾಗ ನನ ಅವು ಪುಡವಜಿ ಇತ್ತೆ ಹೊರ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಫ್ರೆಶ್ ಕ್ರೀಮ್ ಪಾಡ್ದಾಯಬಕ ಜಾಸ್ತಿ ಪುರ್ತು ಕೊತ್ಪಾವ್ರೆ ಇಜ್ಜಿ ಕಡೆಕ್ ಕೊತ್ತಂಬರಿ ತೊಪ್ಪು ಬಿರ್ಕಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಕಚ್ಪು ಸುಮಾರು ಆತನತೆ ರುಚಿ ಕುಡವರ ತೂಪಿನ ಎಡ್ಡೆ ರುಚಿ ತೂದು ಬೋಡುತ್ತನ್ನ ಒಂತೆ ಉಪ್ಪಾಡ್ಲೆ ಇತ್ತೆ ಕಚ್ಪು ಕುಡವರ ಈ ನಮನೆ ಕೊದ್ದಿರೆ ಸುರು ಆ ಮನಗ ಸ್ಟವ್ ಬಂದ್ ಮಲ್ಪಲೆ
हे मटर पनीर तयार आतंड ಈ ರೆಸಿಪಿ ನಿಕ್ಲು ಎಲ್ಲಡೆ ಖಂಡಿತ ಟ್ರೈ ಮಾಡ್ತದ ನಮಕ್ ತೆರಿಪಾಲೆ ಎಂಚ ಆತಂಡ್ ಪಂಡದ ನೆಟ್ 100 ಗ್ರಾಮ್ಸ್ಗೆ ಸುಮಾರು 121 ಆತ ಕಿಲೋ ಕ್ಯಾಲರೀಸ್ ಉಂಡು ಎಂಚಿನ ಕೊಡಲ ಆತ ರೆಸಿಪಿಗಳಿಗಾದ ಕಾಂಟೆಂಟ್ ಕುಕ್ ಸಬ್ಸಾ ಮಲ್ಪನಗ ಬರಿಟೆ ಎತ್ತಿನ ಚಿತ್ತಿನ ಗಂಟೆದ ಚಿನ್ನೆನು ಒತ್ತೆರೆ ಮರಪಡೆ ಆಪಗೆ ಏಪಲ ಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಆಂಚನೆ ದೋಸ್ತಿ ಆಡ್ಲೇಡ ಶಾಲ ಮಲ್ಪ್ಲೆ